ಭಯಂಕರ ನಾಚಿಕೆ ಇದ್ದಾರೆ. ಹೌದಾನೆ? ಭಯಂಕರ ನಾಚಿಕೆ. ಏಪ್ರಿಲ್ 17 ಬರ್ತನ 25 ವರ್ಷ. ನಾನೆಲ್ಲ ಜವಾನಿ ಇರ್ಲಕ್ಕನೆಲ್ಲ ನೀವು 10 ವರ್ಷ ಆಯ್ಲಾಕೊಂಡು ದಿನ್ನೇ ತುಂಡು ಮಾರ. ಓ ದೇವರೇ, പന്ത്രണ്ടുണ്ട് മാറ്. തെപ്പിലയാ എറല തെപ്പില മാറ്. ವೆಲ್ಕಮ್ ಟು bkcreation ಯೂಟ್ಯೂಬ್ ಚಾನಲ್. ನಮ್ಮ ಇನ್ನಿತ ಎಪಿಸೋಡ್ ದಾದ ಪನ್ನಗ ಟ್ಯಾಲೆಂಟ್ ಹಂಟಿಂಗ್. ನಮ್ಮ ಇನ್ನೊಂಜಿ ಟ್ಯಾಲೆಂಟ್ ನಾಡೊಂದು ಬೈದ. ಆ ಟ್ಯಾಲೆಂಟ್ ನಮ್ಮನೆ ಊರ್ದ ಎನ್ನ ಪರಿಚಯದನೆ ಇನ್ನೊಂಜಿ ಫ್ರೆಂಡ್ ಅಪ್ಪಗ ಆಡೊಂಜಿ ಎಲ್ಲೆಲ್ಲ ಕೆಲವು ಟ್ಯಾಲೆಂಟ್ಸ್ ಉಂಡು. ಅವು ದಾದ ಪಂಡದು ಆರನ್ನು ಪಾತಿರಪಾದು ಆರನ ಪರಿಚಯ ಎಲ್ಲ ಕೇನ್ಗ ಆರ್ ದಾದ ಮಾತ ಮಲ್ತೊಂದುಲ್ಲಿರ ಪಂದ ಆರಡ ಕೇನ್ಗ ಬಲೆ ಇಲ್ಲ ಉಲ್ಲೇರಾಗುತ್ತೆ ಜೀತುಕ. ಹಾಯ್ ಬನ್ನಿ. ಓಕೆ, ನಮ್ಮ ತುಳುನಾಡು ಮಸ್ತ್ ಟ್ಯಾಲೆಂಟ್ ಉಲ್ಲ ಆಯ್ತಾ. ಇಡೇಟ್ ನಮ್ಮ ಒಂಜಿ ಟ್ಯಾಲೆಂಟ್ ನಾಡೊಂದು ಬೈದ ಎಂಕಲ್ ಇರ್ನ ಪುದಾರ್ ಎನ್ನ ಪುದಾರ್ ಧನ್ರಾಜ್ ವರ್ಕಾಡಿ ನಾನು ಇಲ್ಲ. ಓಕೆ, ಇರ್ನ ಊರ್ದ ಪ್ಲೇಸ್ ಎನ್ನ ಊರ್ದ ಪ್ಲೇಸ್ ಪನ್ನ ಇಡೆಗೆ ನಲ್ಲಿಂಗಿ ಪದ ಪಂಟೇರೆ ಬೇಕರಿ ಜಂಕ್ಷನ್ ಇರ್ದು ಚುರುದು. ಓಕೆ, ಬೇಕರಿ ಬಂಡ ನಮ್ಮ ಹೊಸಂಗಡಿ ಲೈನ್ ಆಪ್ನದೆ. ಹೊಸಂಗಡಿ ರೂಟ್ ನಮ್ಮ ಹೊಸಂಗಟ್ಟು ಆನೆಕಲ್ ರೂಟ್ ದ ಇಡೇಟ್ ಬೇಕರಿ ಜಂಕ್ಷನ್ ಬಂಡು ಆಯ್ತಾ. ಗುಲಾಯಿ ಬತ್ ನಾನು ಇಡದ ಪುದಾರ್ ವರ್ಕಾಡಿ ಜಂಕ್ಷನ್ ಲ ಪಂಪೇರೆ ಬೇಕರಿ ಜಂಕ್ಷನ್ ಲ ಪಂಪೇರೆ ಬೇಕರಿ ಜಂಕ್ಷನ್ ಅಲ್ಲ ಇಡೆಗೆ ಪುದಾರ್ ಇಲ್ಲದ ಪ್ಲೇಸ್ ದ ಪುದಾರ್ ನಲ್ಲಿಂಗಿ ಪದ ನಲ್ಲಿಂಗಿ ಪದವು. ಓಕೆ, ನಲ್ಲಿಂಗಿ ಪದವು ಒಂಜಿ ಎಡ್ಡ ಟ್ಯಾಲೆಂಟ್ ಉಳ್ಳೇರಿ. ಇದು ಇರ್ನ ಟ್ಯಾಲೆಂಟ್ ದಾದ ಬಂದು ಜನಕ್ಲೆ ಗೊತ್ತಾವಡು. ಅವಾಗ ಇರ್ನ ಟ್ಯಾಲೆಂಟ್ ದಾದ ದಾದ ಮಲ್ತೊಂದುಲ್ಲರು ಐನೊಂಜಿ ಈಗಲೇ ಪನೋಲ್ಯ ಯಾನೆ ಆಕ್ಚುಲಿ ಹುಚ್ಚು ಪತ್ತನ ಒಂಜಿ ಹಾಬಿ ಎಂಕ್ ತುಂಬುಡ್ದೆ. ಎಲ್ಲಿ ಒಂಜಿ ಆಜಿನೇ ಕ್ಲಾಸ್ ಇರ್ದೆ ಸ್ಟಾರ್ಟ್ ಮಂತೊಂದಿತ್ತೆ ಆಂಡ ಇಲ್ಲಲ್ ಗೊತ್ತಿಜ್ಜಾನೆ ಬಣ್ಣ ಕಂಡದು ಪೂರ ಪತ್ತನಿ ಅಂಚಿತ್ತೆ. ಓಕೆ, ಐದಕ್ಕ ಇಲ್ಲಲ್ ಗೊತ್ತಾಯಿನಿ ಯಾನೆ 10th ಕರಿಬೊಕ್ಕ ಒಂಜಿ ಫಸ್ಟ್ PUC 10th ರಜೆಟ್ ಎನ್ನ ಫ್ಯಾಮಿಲಿ ಗೊತ್ತಾಯಿನಿ ಇರ್ದು ಬೊಕ್ಕ ಒಂಜಿ ಹುಚ್ಚು ಪತ್ತು ಆಮೆ ಒಂಜಿ ಪತ್ತು ಬಂದು ಗೊತ್ತಾಯಿನಿ ಬಂಡ ಎನ್ನ ಮೂಲು ಇಲ್ಲ ಕೈತಾಳ್ಡೆ ಒಂಜಿ ರೋಡ್ ಒಂಜಿ ಹುಚ್ಚು ಬುಡ್ದಿತ್ತೇನೆ ಬಂಡ ಒಂಜಿ ನವಿಲಿಗೆ ಕೊಡತ್ತದಂತ ಪೆಟ್ಟಾದಿತ್ತೇನೆ. ಅಂಚ ಅವೇನೆ ಕೊಣೆರೇರ್ಲ ಪೋಟ್ ತೊಂತೇನೆ ತೂದು ಸೈಪುಂಡ ಎಂಚಿನಾಪುಳು ಅಂಚೆ ಇತ್ತೇನೆ. ಅಂಚ ಯಾನೆ ಇಂಚಿನ ಮಂತೆ ಯಾನೆ ಪೋದನೆ ರೆಸ್ಕ್ಯೂ ಮಂತೆ ಏನ್ ಪತ್ತದೊಂಜಿ ಗೋಣಿರ್ ಪಾರ್ದು ಅಪ್ಪ ಪೂರ ಗೊಬ್ಬಾಡ್ರೆ ಶುರು ಮಾಡ್ತೇವೆ ಬಂಡ ಅಮ್ಮ ಪೂರ ಓಡಿ ದುಮ್ಮೇ ಪೋಡಿ ಅಂತೇವೆ ನೀ ದಾದ ಮನ್ಪೆ ದಾದ ಒಂದು ಅರೆಗ್ಲ ಕರೆಕ್ಟ್ ಅದು ಗೊತ್ತಿದ್ದಾನೆ ಹುಚ್ಚು ಬತ್ತೊಂದಿಲ್ಲ. ಈರೊಂಜಿ ಏತ್ನೆ ಪ್ರಾಯರ್ದೊಕ್ಕ ಇರು ಅಂಚ ಪತ್ಯರ ಶುರು ಮಾಡ್ತಾರೆ. ಯಾನೊಂಜಿ ಆಜಿನೇ ಕ್ಲಾಸ್ ಆಂಡಿತ್ತೆ ಆಜಿನ ಕ್ಲಾಸ್ ಬೊಕ್ಕ ಇರು ಆಜಿನೇ ಕ್ಲಾಸ್ ಇರ್ದು ಶುರು ಮಾಡ್ತೊಂದಿಲ್ಲ. ಅಪ್ಪಗ ಇರೆ ಫಸ್ಟ್ ಹುಚ್ಚು ಪತ್ತನಗದಾಲ ಪೋಡಿಗೆ ಅಂಚಿನದಾಲ ಇಜ್ಜಂಡ ಪಂಡ ಸ್ಟಾರ್ಟಿಂಗ್ ಪೋಡಿಗೆ ಎತ್ತನೆ ಎಲ್ಲಿ ಅಪ್ಪನಾಗ ಪಂಡ ಕೇರಪುರ ಅಂಚ ಹತ್ತು ಪೋಡಿಗೆ ಎತ್ತ ಹಿಂಗೊಂಜಿ ಪ್ರಾಣಿದ ಮಿತ್ತೆ ಪ್ರೀತ ತುಂಬೆ ಎತ್ತನೆ ಎಲ್ಲಿ ಅಪ್ಪನಾಗ ನಂಗೆ ಇತ್ತಿನ ಪ್ರಾಣಿ ಪಕ್ಕಿ ಪುರ ಬಂಡ ಭಯಂಕರ ಇಷ್ಟ. ಅಂಚ ಅದೇ ಹುಚ್ಚದ ಆಯ್ತಾ ಮಿತ್ತೆ ಕಲ್ಪುಗ ಸ್ಟಡಿ ಮಲ್ಪುಗ ಬಂದು ಒಂಜಿ ಆಸೆ. ಓಕೆ, ಹುಚ್ಚು ಪತ್ತನ ಇರ್ನೊಂಜಿ ಟ್ಯಾಲೆಂಟೆಡ್ ಒಂಜಿ ಪಾರ್ಟ್ ಅಪ್ಪಗ ಇರು ಇತ್ತ ಓಲಾಂಡಲ ಹುಚ್ಚು ಓಲಾಂಡ ಊರುಡು ಏರಲ್ಲ ಇತ್ತನ ಅಂಡ ಪೋದು ಪತ್ತೋರು. ಓಕೆ, ಆಯ್ತಾ ಐನ ಮಲ್ಪೊಡುಂದ ಏರು ದಾದಾಂಡಲ ಐಕ್ ತರಬೇತಿ ದಾದಾಂಡ ಅದೇ ತೊಂದರ ತರಬೇತಿಯಿಂದ ದಾಲ ಮಲ್ತಿಜಿ ಪಂಡ ಯಾನಪ್ಪಗ ಎಲ್ಲಿ ಎತ್ತೆ ಇತ್ತ ಗೂಗಲ್ಡು ಪಾಡ್ನಲ ಇತ್ತ ಪ್ರತ್ಯೊಂಜೆತ್ತ ವಿಷಯ ಬರ್ಪುಡು ಅಂಚೆ ಯಾನಲ ಒಂಜಿ ಹುಚ್ಚುದ ಬಗ್ಗೆ ಸ್ಟಡಿ ಮನ್ಪುಗ ತೂಕ ಅವೇನ್ ಪಂಡ ಎಂಗ್ಲ ಊಟ ಆತಿ ಏರ್ಲ 11 ಜನ ಹುಚ್ಚು ಬಂದು ಪೆರ್ಮರಿ ಪೂರ 10 ನಾರ್ಮಲ್ ಬಟ್ ಎಡ್ಡೆಂತ್ರ ಪೂರ ರೆಸ್ಕ್ಯೂ ಮಾಡ್ಮಡ ಕ್ಲಿಯರ್ ಇದ್ದಾನೆ. ಅಂಚೆ ಯಾನ ಎಂಚಿನ ಮಂತ ಸ್ಟಾರ್ಟಿಂಗ್ ಗೂಗಲ್ ಸರ್ಚ್ ಮಂತ್ ಸ್ಟಡಿ ಮಂತ ಎಂಚ ಹುಚ್ಚುದ ಸ್ವಭಾವ ಎಂಚ ಪಂಡ ವಾವ ಟೈಪ್ ಹುಚ್ಚು ಉಂಡು ಅಂಚ ಪ್ರತಿಯೊಂದು ಸ್ಟಡಿ ಮಲ್ತೊಂದೆ ಬತ್ತೆ. ಬೊಕ್ಕ ಎಂಕ್ ಕೆಲವು ಹುಚ್ಚು ಬತ್ತನ ಕಾಂಟ್ಯಾಕ್ಟ್ ಆಂಡ್ ಪಂಡ ಕುಡ್ಲದ ಸ್ನೇಕ್ ಪಾಪು ಅವಾರ್ಡ್ ಐದಕ್ಕ ನಮ್ಮ ಪಿಲುಕ್ಲಾದ ಅಶೋಕ್ ಸಾರ್ ಅಂಚನೆ ಪಿಲುಕ್ಲಾದ ದಿನೇಶ್ ಸಾರ್ ಬೊಕ್ಕ ನಮ್ಮ ಕನ್ಯನ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಅಂಚ ಪ್ರತಿಯೊಂದು ಸಪೋರ್ಟ್ ಬಂತ ಪಂಡ ಪತ್ತಲೆ ಗಸ್ಕಿ ಮಂತ್ಲೆ ಎಂಕ್ಲೆಗ್ಲ ಖುಷಿ ಆಪುಂಡು ಅಂಚ ಪಂಡ ಪ್ರತಿಯೊಂದು ಎಂಕ್ಲ ಸಪೋರ್ಟ್ ಮಾಡ್ತೇವೆ. ಒಂಜಿತ್ತ ಇರ ಅಂದಾಜಿ ಇರ್ನಂಜಿ ಲೆಕ್ಕ ಪ್ರಕಾರ ಒಂಜಿ ಏತ್ ಅಂದಾಜಿ ಹುಚ್ಚು ನೀರು ಬತ್ತ ದುಪ್ಪಾರೆ ಯಾನೆ ಲೆಕ್ಕ ದೀತನ ಪ್ರಕಾರ ಇತ್ತೊಂಜಿ ಆಜಿ ಸಾರ ಕರಿಂಡಿ ಆಜಿ ಸಾರ ಹುಚ್ಚು ಆಜಿ ಸಾರ ಕರಿಂಡಿ ಅಂದ. ಓಕೆ, ಹುಚ್ಚು ಪತ್ತನ ಇರ್ನ ಒಂಜಿ ಟ್ಯಾಲೆಂಟ್ ಅಂದ
ಐಟ್ ಬೇತದಾದ ಮಲ್ತೊಂದುಲ್ಲಾರ ಯಾನು ಉಚ್ಚುಡು ಪನ್ಪುನ ಉಚ್ಚು ಖಾಲಿ ಪತ್ತದ ರೆಸ್ಕ್ಯೂ ಮಂತದ ಕಾಡಿಗೆ ಬಿಟ್ಪುನ ಅವತ್ತಂದೆ ಉಚ್ಚುಗಿತ್ತ ದಾದನ ಪೆಟ್ಟಾದಿತ್ತನ ಅಂಚಿನ ಅವೆಲ್ಲ ಟ್ರೀಟ್ಮೆಂಟ್ ಐಕ್ ಬೋರ್ಡಿನ ವ್ಯವಸ್ಥೆ ಮನ್ಪೆ ಅಂಚ ಪ್ರತಿಯೊಂದು ಪಂಡ ಐಕ್ ಟ್ರೀಟ್ಮೆಂಟ್ ಪಂಡ ವಾರ ರೀತಿ ಅದಲ್ಲ ಐಕ್ ಡಾಕ್ಟರ್ ನಕ್ಲೇನ್ ಡಾಕ್ಟರ್ ಉಲ್ಲೇರ್ ಐಕ್ ಪಂಡ ಪುತ್ತೂರು ಐತಾಲ್ ಉಲ್ಲೇರ್ ಬೊಕ ಕುಡ್ಲಾಗ ಎನ್ನೋರಿ ಫ್ರೆಂಡ್ ಉಲ್ಲೆ ಓಕೆ ಸ್ನೇಕ್ ಪಾಪು ಅಂದೆ ఆయన ಸ್ನೇಕ್ ಪಾಪು ಒಂದು ಲೆಪ್ಪುನಿ ಓಕೆ ಅಂಚ ಅದು ಯಾನ ಇಂಚಿನ ಡೌಟ್ ಇತ್ತನಲ್ಲ ಫಸ್ಟ್ ಕಾಲ್ ಮನ್ಪುನಿ ಆರು ಏಕ ಪ್ರತಿಯೊಂದು ಐತ ಮಾಹಿತಿ ಕೊಡ್ಪೇರು ದಾದಾ ಆತನ ಐಕ ದಾದಾ ಅವಡು ಅಂಚ ಪೂರ ಐದೊಕ ಪಿಲಿಕುಲಾಡು ನಮ್ಮ ದಿನೇಶ್ ಬಕ ಅಶೋಕ್ ಸರ್ ಉಲ್ಲೇರು ಓಕೆ ಇತ್ತ ಅಪಗಂಡ ಇರ ಉಚ್ಚು ಇತ್ತ ಈತ ಪತ್ತೊಂದು ಬತ್ತು ನೆಟ್ಟಿ ಇರೆಗ್ ದಾದಾಂಡಲ ಹಿಡ್ದು ಒಂಜಿ ಎಫೆಕ್ಟ್ ದಾದಾಂಡ್ಲ ಆತನ ಎಫೆಕ್ಟ್ ಬಂದು ದಾಲಾತಿಜಿ ಫ್ಯಾಮಿಲಿ ಚೂರು ಪ್ರಾಬ್ಲಮ್ ಆತನ ಪಂಡ ಉಚ್ಚು ಬತ್ತೊಂದು ಫ್ಯಾಮಿಲಿ ದೋಷ ಅಂಚ ಕೆಲವು ಪಂಡೇರು ಬುಂಡ ದಾಲ ಪ್ರಾಬ್ಲಮ್ ಇಚ್ಚಿ ಬಟ್ ಈರ ಐನ ಇರ್ನ ಖುಷಿ ಪ್ರಕಾರ ಮಲ್ತೊಂದುಲ್ಲ ಇತ್ತ ಇರ್ನ ಇಲ್ಲಡ್ಲ ಸಪೋರ್ಟ್ ಉಲ್ಲೇರ ಐಕ್ ಇತ್ತ ಸಪೋರ್ಟ್ ಉಲ್ಲೇರ ದುಂಬು ಮಾತ್ರ ಪತ್ತನಗ ಅದನ ಮುಟ್ಟೊಡ್ಚಿ ಅಂಚ ಮಾತ ಕೋಡಿಗೆ ಅಂತನು ಬಟ್ ಇತ್ತ ಈರ ಐನ ಮಲ್ಪುನಾಗ ಅಡ್ಡ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಓಕೆ ಅವು ಅತ್ತಂದ ಇರು ಬೇದ್ದಾದ ಮಲ್ತೊಂದುಲ್ಲಾರ ಅವು ಅತ್ತಂದೆ ಯಾನು ಬ್ರೀಡಿಂಗ್ ಮಲ್ತೊಂದುಲ್ಲೆ ನಮ್ಮ ಪಕ್ಕಿದ ಬೊಕ ಗಿಲಿ ಮೊಲಾಪುರ ಬೊಕ ಡ್ರಾಯಿಂಗ್ ಮಲ್ತೊಂದುಲ್ಲೆ ಓಕೆ ಫೇಸ್ ಆರ್ಟ್ ಓಕೆ ಓಕೆ ಪಂಡ ವೈಟ್ ವಾ ಮುಖಾಂತರ ಮಲ್ತೊಂದುಲ್ಲಾರ ಏನು మన ఫేస్ ఆర్ట్ మన వైట్ మల్తొందుల్లారు పెన్సిల్ స్కెచ్ మల్త ఒక కలరింగ్ లో ఉండు ఓకే ఓకే ఇತ್ತೆ నిఖಿಲ್ನ ಫ್ಯಾಮಿಲಿ ನಿಖಿಲ್ ಏತ್ ಜನ ಏರ್ ಮಾತ ಉಲ್ಲಾರು ಎಂಗ್ಲಿತ್ತ ಇಲ್ಲಲು ಪುಣೆ 4 ಜನ ಯಾನೆ ನನ್ನೆ ಪಪ್ಪ ಅಮ್ಮ ಅಕಲ್ ದಾದ ಮಲ್ತೊಂದುಲ್ಲೇರು ಅಮ್ಮ ಹೌಸ್ ವೈಫ್ ಪಪ್ಪ ಬಿಸ್ನೆಸ್ ಕರೆಸ್ಪಾಂಡಿಂಗ್ ಮಲ್ತೊಂದುಲ್ಲೆ ನಮ್ಮ ಸಿಂಡಿಕೇಟ್ ಬ್ಯಾಂಕ್ ಓಕೆ ಅಣ್ಣೆ ಟೀಚರ್ ಟ್ರೈನಿಂಗ್ ಆತಲೆ ಓಕೆ ಓಲು ನಮ್ಮ ಟೀಚರ್ ಟ್ರೈನಿಂಗ್ ಆದ ಬೇಲೆಲೆತ್ತ ಆತನ ಈರ್ ದಾದ ಮಲ್ತೊಂದುಲ್ಲಾರ ಇತ್ತಂದು ಮಾತ ಒಂಜಿ ಸೈಡ್ ವರ್ಕ್ ಲಕ ಇರ್ನ ಉಚ್ಚು ಬತ್ತನ ಅವಾರ್ಡ್ ಅತ್ತಂದ ಈ ನಮ್ಮ ದಾದ ಮಾತ ಮಲ್ತೊಂದುಲ್ಲಾರ ಅವು ಮಾತ ನಿಕ್ಲ ಸೈಡ್ ಒಂದು ಟ್ಯಾಲೆಂಟ್ ಆತಿ ಅವು ಅತ್ತನ ಜೀವನಗ ದಾದ ಮಲ್ತೊಂದುಲ್ಲಾರ ಯಾರು ಆಟೋಮೊಬೈಲ್ ಇಂಜಿನಿಯರಿಂಗ್ ಪುತ್ತೂರು ವಿವೇಕಾನಂದರ್ ಮಲ್ತೊಂದುಲ್ಲೆ ಇತ್ತೆ ಫೈನಲ್ ಇಯರ್ ಉಲ್ಲೆ ಓಕೆ ಓಕೆ ಅವು ಅದು ಫ್ಯೂಚರ್ ದಾದ ಆವಡೊಂದು ಇರ್ನಂಜಿ ಫ್ಯೂಚರ್ ಡಿಪಾರ್ಟ್ಮೆಂಟ್ ಸೇರೋಡೊಂದುಲ್ಲೆ ಓಕೆ ಬಂಡ ವಾಟ್ ಟೈಪ್ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಓಕೆ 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 ಇಂದು ಅತ್ತಂದೆ ಬೆದ್ದಾದ ಇರು ಮಲ್ತೊಂದುಲ್ಲಾರ ಅವತ್ತಂದೆ ಇತ್ತ ಫೋಟೋಗ್ರಫಿ ಪೂರ ಇಟ್ಟು ಹೋಗ್ಲಿಲ್ಲ ಹೆಚ್ಚಾದು ಪಂಡ ಆಲ್ಬಮ್ ಸಾಂಗ್ ಅವಡು ಪೂರ ಶೂಟ್ ಮಾಡ್ತೊಂದುಲ್ಲೆ ಪಂಡ ಕ್ಯಾಮರಾ ವರ್ಕ್ ಓಕೆ ಆಲ್ಬಮ್ ಸಾಂಗ್ ಅತ್ತಂದ ಅಲ್ಲ ಫೋಟೋ ಶೂಟ್ ಇತ್ತಂದ ಐಕಲ ಪೋಪಾರು ಅವೆಲ್ಲ ಮಲ್ತದ ಕೊರ್ಪ ಆಕ್ಟಿಂಗ್ ಲ ಮಲ್ತೊಂದುಲ್ಲೆ ಚೂರು ಒಂಜಿ ಮೂವಿ ಓಕೆ ಅಪಗಂಡ ಖಾಲಿ ಒಂಜೆ ಟ್ಯಾಲೆಂಟ್ ಅತ್ತು ಸುಮಾರು ಟ್ಯಾಲೆಂಟ್ ಇರ್ನವಲ್ಲ ಇಡುಂಡು ಓಕೆ ಎಡ್ಡೆ ಅವಡು ನೆಕ್ಸ್ಟ್ ನಮಕ್ ಒಂಜೊಂಜೆ ಪರಿಚಯ ಇರೆ ಇಂಚ ಮಲ್ತೊಂದುಲ್ಲಾರ ಪಂಡದ ನಮ್ಮ ತೂಕ ಐಕ್ ಈತ ಬ್ರೀಡಿಂಗ್ ಮಲ್ಪ ಅಂತ ಪಂಡರ್ ಅವನ್ ವಾ ಟೈಪ್ ಇರೆ ಬ್ರೀಡಿಂಗ್ ಮಲ್ಪರ್ ಐತಂತೆ ಎಂಕ್ಲೆಗ್ ನಾಲೆಜ್ ಪಂಡ ವೀಕ್ಷಕರಿಗೆ ಒಂಚೂರು ಹೆಲ್ಪ್ ಆಪಂಡು ಅಕಲ್ಲ ದಾದನ ಮಲ್ಪನ ಇತ್ತಂದ ಈರ್ನೇದ ಇನ್ಸ್ಪೈರ್ ಆದ್ ಅಕಲ್ಲ ಮಲ್ಪೇರಂದು ಎಂಕಲ ಉದ್ದೇಶ ಓಕೆ ತೂಕ ಆಮೇಲೆ ಓಕೆ ನಮ್ಮ ಸುರುಕು ಬೇರೆ ಕೆಲವು ಮೀನಿನ ಮಾತ ಸಾಂಕೊಂದುಲ್ಲೇರು ಪಂಡ ಆರೆ ಬ್ರೀಡ್ ಮಲ್ತನಂಚಿನ ಮೀನು ತೂಲೆ ಡಿಫ್ರೆಂಟ್ ಮೀನುಂಡು ಗೋಲ್ಡನ್ ಫಿಶ್ ಬೊಕೊಂಜಿ ಈ ಫಿಶ್ ತಗೋತಾರದ ಕ್ಯಾಟ್ ಫಿಶ್ ವೈಟ್ ಕ್ಯಾಟ್ ಫಿಶ್ ಓ ಒಂಜಿ ಅಂದಾಜು ನೆಟ್ ಏತ್ ಮೀನುಂಡು ನೆಟ್ ಒಂಜಿ ಅಂದಾಜು ಒಂಜಿ 40 to 50 ಮೀಟರ್ ಮೀನುಂಡು ಒಂದು ಪೂರ ಕಿನ್ನಿ ಆಕ್ಚುಲಿ ಮಲ್ಲ ಪೂರ ಬರ್ಪುಣಿ ಕಮ್ಮಿ ಮನ್ನ ಜನಕ್ಲೆನ್ ತುದೋಂತ ಪೋಡಿಯುನು ಓಕೆ ಬಣ್ಣ ಮಾರ್ನಿಂಗ್ ಬೊಕ್ಕ ನಮ್ಮ ನೈಟ್ ಟೈಮ್ ಮಿತ್ ಬರ್ಪುಂಡು ಅದೇ ನೆಟ್ಟಿತ ವಾ ಜಾತಿದ ಮಾತ ಮೀನಿತ್ತೆ ಅಂದಾಜಿ ಕೋಯಿ ಫಿಶ್ ಉಂಡು ಓಕೆ ಐದೊಕ್ಕ ಗೋಲ್ಡ್ ಫಿಶ್ ಉಂಡು ಓಕೆ ಐದೊಕ್ಕ ವೆರಂಡ ಗೋಲ್ಡ್ ಫಿಶ್ ಉಂಡು ಐದೊಕ್ಕ ಏಂಜಲ್ ಐದೊಕ್ಕ ಕ್ಯಾಟ್ ಫಿಶ್ ನೆತ್ತ ಮಾತ ಇರೆಗ್ ನಾಲೆಜ್ ಎಂಚ ನೆತ್ತ ನಾಲೆಜ್ ಎಲ್ಲ ಪೊಪ್ಪಾರ್ದು ಬೈದಿನಿ ಆಕ್ಚುಲಿ ಪೊಪ್ಪಲ ದುಂಬು ಒಂಜಿ ಅಕ್ವೇರಿಯಂ ಒಂದು ಪಾರ್ದಿತ್ತೇರೆ ಅಂಗಡಿ ಒಂಜಿ ಅಂಗಡಿ ಇತ್ತು ನೆಗ್ಲೆ ದುಂಬು ಐತೆ ಫಿಶ್ ದ ಬ್ರೀಡಿಂಗ್ ಆರ್ಲ ಮಂತೊಂತೇರು ಅಂಚಾದು ಐದು ಬೊಕ್ಕ ಎಂಕ್ ಈ ಫಿಶ್ ಇತ ಮಲ್ತ ದಾದಲ್ಲ ಸೇಲ್ ಅಂಚಿನ ದಾದಲ್ಲ ಮಲ್ತೊಂದುಲ್ಲಾರ ನಾನು ಬಂದ ಎಂಕ್ ಗುರ್ತದ ಏರಾಂಡ ಕೇನೊಂದು ಇಂಚಿನ ಫಿಶ್ ಉಂಡ ಗೋಲ್ಡ್ ಹತ್ರ ಇತ್ತನೆ ಆನೆ ಸಪ್ರೇಟ್ ಬ್ರೀಡ್ ಮಾಡ್ತದೆ ಐನ ಸೇಲ್ ಮಾಡ್ತೊಂದುಲ್ಲಾರ ಸೇಲ್ ಪಂಡ ಇಂಚ ಗುರ್ತದ ಮುಖಾಂತರ ಅಂದು ಗುರ್ತಾಪಿದೆ ಇಲ್ಲ ಕೊರ್ಪೆ ಎಂಕ್ ಕಾಂಟ್ಯಾಕ್ಟ್ ಏರ್ ಮಾತ ಕಾಂಟ್ಯಾಕ್ಟ್ ಮಾಡ್ಪೇರು ಅಕ್ಲೆಗ್ ಕೊಂತ ಕೊರ್ಪೆ ಓಕೆ ನಿಕ್ಲೆ ಗೋಲಲ್ಲ ಫಿಶ್ ದಾದಲ್ಲ ಬೋರ್ಡ್ ಇತ್ತಂಡ ಮೇರ್ನ ನಂಬರ್ ನಾನು ಡಿಸ್ಕ್ರಿಪ್ಷನ್ ಕೊರ್ದುಪ್ಪೆ ಮೇರೆಗೆ ಡೈರೆಕ್ಟ್ ಕಾಂಟ್ಯಾಕ್ಟ್ ಮಾಡ್ಪೊಲಿ ಬೊಕ ಐತ ಬಗ್ಗೆ ನಿಕ್ಲೆಗ್ ನನಲಾತ್ ಎಂಚೈನ ಬ್ರೀಡ್ ಮಲ್ಪುನ ಪನ್ಪುನ ಒಂಜಿ ನಾಲೆಜ್ ಬೋರ್ಡ್ ನನ್ನ ಬೇರೆ ಕೇಂದ್ರ ತೆರಿಯೋನಲ್ಲಿ ಇಂದು ಮಾತ ನೀರಿಡ್ಲ ಬದುಕುನ ಮಾತಾ ನೀರು ಬದುಕುನು ಬಟ್ ನಮ್ಮ ಅಕ್ವೇರಿಯಂ ಎಲ್ಲಿಯ ನೆಟ್ ದೀಪುನ ಅಂಡ ಐಕ್ ಒಂತ ಉಪ್ಪು ನೀರ್ದ ಅವಶ್ಯಕತೆ ಉಪ್ಪು ಐಕ್ ಒಂಜಿ ಟಾನಿಕ್ ಪೂರ ತಿಕ್ಕೊಂಡು ನಮ್ಮ ಮೆಡಿಕಲ್ ಡಾವಡು ಇಟ್ಟನ್ನ ತಿಕ್ಕೊಂಡು ಅವೇನು ಪಾಡು ಆಪುಂಡು ಇತ್ತ ಮಲ್ಲ ಟ್ಯಾಂಕ್ ಅಂಡ ಓಕೆ ಅವು ಐತಾತಿಗೆ
ಇಂದು ಆಪುಂಡು ನೇಟಿತ್ತ ಆನು ಪೊಣ್ಣು ಇದಕ್ಕಿತ್ತ ಫಸ್ಟ್ ಅದೊಂದು ಜಾತಿ ವೆರಂಡ ಗೋಲ್ಡ್ ಫಿಶ್ ಪನ್ಪೆರ್ನಿಕ್ಕೆ ನೇಟಿತ್ತ ಪೊಣ್ಣಾನು ಗೊತ್ತಾಪುನು ಬಂದ ನನಗೆ ನೇಟ್ ತೂಣಗನೆ ಗೊತ್ತಾಪುನದೆ ನೇತ ಲಾಂಗ್ ಟೈಲ್ ನೇತ ಶಾರ್ಟ್ ಟೈಲ್ ಓಕೆ ಬೀಲ ಇಂದು ಆನೆ ಇಂದು ಪೊಣ್ಣು ಎಂಚ ಗೊತ್ತಾಪುನಿ ಬಂಡ ಇತ್ತ ಪೊಣ್ಣನ ಬಂಜಿ ತೂವೋಲಿ ಇಂದೆ ಒಂಜಿ ಬಾಲ್ದ ಟೈಪ್ ಉಪ್ಪುನು ಅಂತ ಇಂದು ಅದು ಗುಂಡು ಗುಂಡು ಅದು ಓಕೆ ಆಣ್ ತೋಲಿ ಆಣ್ ಅಂಚೆನ ಉಪ್ಪುನು ಬಟ್ಟ ಒಂತೆ ಲಾಂಗ್ ಉಪ್ಪುನು ತುಲಿ ಗೊತ್ತಾವನು ಬಂಜಿ ಆತ ಬಾಲ್ ತಲಕ ಉಪ್ಪುಜಿ ಒಂತ ಲಾಂಗ್ ಉಪ್ಪುನು ಐಟು ಗೊತ್ತಾಪ ನಾನು ಓ ಉಪ್ಪುನು ಒಂದು ಬೊಕ್ಕ ಟೈಲ್ ಇಂದು ಬೀಲ ತೋಲಿ ಬೀಲನೆ ಉದ್ದಲೆ ಶಾರ್ಟ್ ಉಪ್ಪುನು ಓಕೆ ಮೇನ ಬುದಾರೆ ಎಂಚ ಫೀಬಿ ಕಲ್ಕಿ ಬಂದಲೆ ಕಲ್ಕಿ ಅಂಬೈ ಪೊಣ್ಣ ದಾಳ ಉಂಟು ಅಂದ ಭಯಂಕರ ಉಪದ್ರ ಏ ಬೇ ಅಂದ ನಂಜಿ ಜಾಸ್ತಿ ಕುಚ್ಚನ ಮೋಕೆ ಮಂತ ನನಗೆ ನಂಜಾಪುನು ಚೂರು ನಂಜಾಪು ನಮಗೆ ಅಂಬಲೆಗೆ ಹಲೋ ಶಾಬಾಸ್ ಸೂಪರ್ ಅತ್ತೆ ಒಂದು ಬಾರಿ ಎಡ್ಡೆ ಆದ್ರೆ ಬಾಂಬ್ ದಕ್ಕರೆ ಕೂಡ ಹೊರತು ಬರುವ ಕುದರೆಂಚ ಸಿಂಬಾ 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 ಡಾಲ್ ಫೇಸ್ ಪರ್ಷಿಯನ್ ಕ್ಯಾಟ್ ಅಂದ ನೇತ ಕಲರ್ ಒಂದೊಂದು ಕುದಾರ ಉಂಟು ನೇಕ ಟ್ಯಾಬಿ ಕಲರ್ ಪಂಚ ಟ್ಯಾಬಿ ಕಲರ್ ನಂಜಿ ನಂಜಲ್ದಿ ನಂಜಲ್ದಿ ಏ ಕಲ್ಕಿ ಅಲ್ಲ ನಿನ್ನ ಫೋಟೋ ತೆಪ್ಪುನಿ ಸ್ಮೈಲ್ ಕಲ್ಕಿ ಸ್ಮೈಲ್ ನಿಖಿಲ್ ಟ್ವಿನ್ಸಾ ಪಂಜಾಲ ಕಲರ್ ತಿಯಾರ ಚೂರು ಜೂ ಅಡ್ಲಾ ಒಟ್ಟಿಗೆ ಒಂದಲದಾಗ ಅಡ್ಜಲ್ಲ ಆಲ್ಮೋಸ್ಟ್ ಒಂಜೇಲ ಕೊಲ್ಲರದ ಚೂರು ಮೋನೆ ಮಾತಂಚೂರು ಚೂರುಂಡು ಪುಜಾಲ ಅಂಚನೆ ಬುಡ್ನ ಅಂದ ಈರ ಅಣ್ಣದೆ ಬೇರೆ ನೆಡದೆ ಇರ ಒಲ್ಲ ಹುಚ್ಚು ಮಾತ್ರ ತೀಯರ್ನೆ ಪೋಪುಜಾರ ಹೆಲ್ಪ್ ಹೋಪಾರ ಅನ್ನ ಪತ್ತೇರೆ ಮಾತ್ರ ಇರಿಚ ಹುಚ್ಚು ಪತ್ರ ಜಂಬರ ಆವತ್ತದ ಅದೇ ಮಮ್ಮಿ ಅರೆಗೆ ನಾಚಿಗೆ ಜಾಸ್ತಿ ನಮ್ಮ ಅಂದ ಅಂದ ಭಯಂಕರ ನಾಚಿಗೆ ಅರೆಗೆ ಬರಡು ಬರ್ಪೇರ್ ಬಂದಾಗ ಆರಂಜಿ ಕೂಲೆ ಕುಲ್ಲು ಬರಡು ಪಾತಿರಡ ಒಂದು ಮದ್ದಾದ ಸ್ಪೆಷಲ್ ಭಯಂಕರ ನಾಚಿಗೆ ಹೌದಾನೆ ಭಯಂಕರ ನಾಚಿಗೆ ಏ ಅಂಚ ನಾಚಿಗೆ ಪೋಡಿಗೆ ಹುಚ್ಚು ಮಾತ್ರ ಎಕಡೆ ನರ್ವಸ್ ಮಾಡ್ತಾನೆ ಯಾರು ಬಂದ ಇಂಚ ಬರ್ಪೇರಿಗೆ ಅಂದ ಎಕಡೆ ರೆಡಿ ಆದಲ್ಲೇ ಸೀರೆ ಪೂರ ಸಡನ್ ಸೀರೆಗೆ ಸಿಕ್ತು ಆವಡು ಆರೊಂಜಿ ವೀಡಿಯೋ ಒಂಜಿ ಎಡ್ಡೆ ಬರಡು ಬಂಡದು ಸೀರೆ ಮಾತಂತು ರೆಡಿ ಆಯ್ನಾರು ಅಮ್ಮದಾದ ಇಲ್ಲಡ ಹೌಸ್ ವೈಫ್ ಅಂಚನ ಬೇಲೆ ಮಾತ ಅಂದ ಅಂಚ ಮಗೆ ಎಂಜಿತ್ತೆ ಹುಚ್ಚು ಬತ್ತಿರ ಮಾತ ಫೋನಾಗೆ ಎಂಚ ಈರೆಗೆ ಎಂಜಿನ ಹಾಕೊಂಡು ಒಂಜಿ ಕಲೆ ಆತೆ ಒಂಜಿ ಟ್ಯಾಲೆಂಟ್ ಒಂಜಿ ಸಪೋರ್ಟ್ ಇಲ್ಲ ರೀ ನನಗಲ್ಲ ಪೋಡಿಗೆಲ್ಲ ಆಪನದೆ ಇದು ಇಲ್ಲಡ ಮತ್ತೆ ಇಂಚ ಹುಚ್ಚು ಬತ್ತಂದ ಪತ್ತೇನಾ ಮೂಲು ಯಾನ್ ಮಾತ್ರ ತಿಯರಿಜಿ ಯಾನ್ ವೀಡಿಯೋಡೆ ತುಪ್ಪನತ್ತಂದ ಇಂಚ ಪುರನ್ನ ಅಲ್ಪನ ಯಾನ್ ಇಂದಾದ ತುಪ್ಪುಜಿ ರಿಯಲ್ ತುಪ್ಪುಜಿ ಅಂದ ಆಡು
ಮದ್ಮೆ ಅದು 8 ವರ್ಷ ಮದುವೆ 25 ವರ್ಷ ಕರೆದಿದ್ದು 26 ವರ್ಷ ಅಂದ ಬೆಲೆ ಬೆಲೆ 25 ವರ್ಷ ಅಂದ 25 ವರ್ಷ ಕರೆದಿದ್ದು 26 ವರ್ಷ ಓ ಅಂದ ಏಪ್ರಿಲ್ 17 ಬರ್ತನ 26 ವರ್ಷ ಓ ನಾನೆಲ್ಲ ಜವಾನಿ ಇರ್ಲಕ್ಕನೆಲ್ಲ ನೀವು 10 ವರ್ಷ ಆಯ್ಲಾಕೊಂಡು ಕಿರಿಕಿರಿ ಮಸ್ತ್ ಕಿರಿಕಿರಿ ಹೌದಾ ಯಾವುದೇ ಅವು ನೆಲ వచ్చిలే ಅಡಿ ಪುಲ್ಲೆ ಕೇಂದ್ರವಲ್ಲ ಒಂಜಿ ಪುಲ್ಲೆ ಕಾಣ ಶುರು ಆಪುಲು ಅಂದ ಬೋಡಾಯ್ನಿ ಇಲ್ಲ ಇಲ್ಲ ಕ್ಲೀನ್ ದಿಯೋಡ ತಮ್ಮ ಇಲ್ಲದ ಬೇಲೆ ನಾವು ಮಲ್ಪನೆ ಬಕೇರು ಮಲ್ಪನೆ ಅದೇ ಬೇಕಾಲಿ ಹುಚ್ಚು ಮಾತಿರ್ರೆ ಒಬ್ಬನೇ ನಾನು ಅದೇ ನಮ್ಮ ಐತೆ ಟ್ಯಾಲೆಂಟೆಡ್ ಧನ್ರಾಜ್ ಮೇರೊಂಜಿ ಆರ್ಟ್ ಬುಡ್ಪಾದ ಯಾರು ಎಕಡೆ ಪಂಡಿರ ನಮ್ಮಡ ಒಂಜಿ ಆರ್ಟ್ ಬುಡ್ಪ ಅವನ ಇಂಟ್ರೆಸ್ಟ್ಲ ಉಂಡೊಂದು ಬುಡ್ಪಾದ್ರ ಜನ ತೂನಾಗ ನಮಕೊಂಜಿ ತುಳು ಚಿತ್ರರಂಗ ಅಂಚನೆ ಕನ್ನಡ ಚಿತ್ರರಂಗದೊಂಜಿ ಹೆಸರಾಂತ ನಟೇನೆ ಪನೊಲಿ ಏರು ಪನ್ಲೆ ಫಸ್ಟ್ ಗೀರು ಇದು ಪೃಥ್ವಿ ಅಂಬಾರ್ ಓಕೆ ಪೃಥ್ವಿ ಅಂಬಾರ್ನ ಚಿತ್ರನ ಮೇರೆ ಬುಡ್ಪಾದೇರು ಭಾರಿ ಶೋಕ ಅದು ನೆಟ್ ಒಂಜಿ 100% ವರ್ಕ್ ಉಂಡು ಎನ್ನ ಲೆಕ್ಕದ ಪನ್ನಂದ ಆರೆಣೆ ಆನೆ ಇಂಚ ತೂನಾಗ ಎಂಚ ಉಲ್ಲೇರ ಅಂಚನೆ ಅರ್ನ ಫೋಟೋಟ್ಲ ನೆಟ್ ಇತ್ತ ಬುಡ್ಪಾಯಿ ನೆಟ್ಲ ಉಲ್ಲೇರು ಪಲ್ಲ ನೇತ ಬಗ್ಗೆ ನೇತ ಬಗ್ಗೆ ಮಂಡ ಯಾರಿಗೆ ಗಿಫ್ಟ್ ಕೊರ್ಕಾನಂಜಿ ಮಲ್ತದನಿ ಓಕೆ ಓಕೆ ನಲ್ಲ ನೆಟ್ ಬೇಲೆ ಉಂಡು ಅಪಗ ಒಂದಿತ್ತ ಅಪಗ ಕೋಡೆ ಮುರಣಿಡು ಸ್ಟಾರ್ಟ್ ಮಾಡ್ತೀನ ಓಕೆ 2 ದಿನ ಆಯ್ನಾತಿ ಅರೆ ಒಂಜಿ ಗಿಫ್ಟ್ ಮಲ್ಪಡು ಟೈಮ್ ದಿಕ್ಕೊಂದು ಓಕೆ ಫ್ರೀ ಉಪ್ಪುನ ಟೈಮ್ ಉಡು ಮಲ್ತದಿಲ್ಲ ಮಲ್ತೊಂದುಲ್ಲ ಅದೇ ಕಾರ್ನ ಬಗ್ಗೆ ಪನ್ಪುನಾಂಡ ಎಂಗ್ಲೆ ಒಂಜಿ ಫ್ರೆಂಡ್ಸ್ ಇಂದೆ ಪನೋಲಿ ಒಂಜಿ ಇಲ್ಲಡೆ ಪುರ ಬತ್ತು ಪೋಂದುಲ್ಲೇರ ಅರ್ನ ಪೊಪ್ಪಲ ಅಂಚೆನೆ ಉಚ್ಚುದೆಟ್ಟೆ ಎಡ್ಡೆ ಸಪೋರ್ಟ್ ಮಂತೊಂದುಲ್ಲೇರ ಓಕೆ ಪಂಡ ಆರು ಇರೆಗೆ ಇಂಚದಲ್ಲ ರಿಲೇಷನ್ ಆತ್ ರಿಲೇಷನ್ ಪಂಡ ಪೊಪ್ಪನ ರಿಲೇಷನ್ ಒಂಜ ಇರ್ನ ಫ್ಯಾಮಿಲಿ ಡೇ ಉಪ್ಪುನಾರು ಪೃಥ್ವಿ ಅಂಬಾರತೆ ಓಕೆ ಅದೊಂಬು ಆರು ಆರ್ಜಲ್ ಆದಿತ್ಯರ ಅದೇ ಇತ್ತೆ ಒಂಜಿ ನಾಗರಾಜಂದು ಪೃಥ್ವಿ ಅಂಬಾರ್ ಆರ್ಲ ಒಂಜಿ ಎಡ್ಡೆ ಟ್ಯಾಲೆಂಟೆಡ್ ವ್ಯಕ್ತಿ ಆರ್ಲ ಇತ್ತೆ ನಮ್ಮ ಕನ್ನಡ ಚಿತ್ರರಂಗ ಅಂಚನೆ ತುಳು ಚಿತ್ರರಂಗ ಒಂಜಿ ಪುದರ್ ಮಲ್ತೊಂದು ಉಲ್ಲೇರು ಅಂಚನೆ ಕರೆಕ್ಟ್ ಖಂಡಿತವಾದಲ್ಲ ಆರು ಇರೆಗ್ ಇತ್ತನೆ ಕೂಚು ಪತ್ತನೆ ಕಾವಡತ್ತನೆ ಈರ್ನ ಟ್ಯಾಲೆಂಟ್ ಕಾವಡು ವಾ ರೀತಿ ಈರ ಸಪೋರ್ಟ್ ಕೊರೊಂದುಲ್ಲೇರು ಇರೆಗ್ ಪೃಥ್ವಿ ಅರ್ನ ಪೊಪ್ಪನ ಬಗ್ಗೆ ಅರ್ನ ಪೊಪ್ಪ ಬಣ್ಣ ತೆಂಕ್ ಪರಿಚಯ ఆయన ಹಿಡ್ದು ಒಕ್ಕ ಪ್ರತಿಯೊಂದು ವಿಷಯ ಎಂಕ್ ಪನ್ಪೇರು ಪಂಡ ಇಂಚ ಉಚ್ಚು ಮೂಲು ಟ್ರೀಟ್ಮೆಂಟ್ ಎಂಡ ಅರೆಗೆ ಎಂಜಿನ ಡೌಟ್ ಇತ್ತು ಐತ ಬಗ್ಗೆ ಎಂದ ಕೇನು ಓಕೆ ಓಕೆ ಅಂಚನೆ ಪೃಥ್ವಿ ಅಂಬಾರ್ಲಾತೆ ಆರ್ಲ ಪ್ರತಿಯೊಂದು ವಿಷಯ ಎಂಡ ಸಪೋರ್ಟ್ ಮನ್ಪೇರು ಪಂಡ ಬ್ರೋ ಎಡ್ಡೆ ಮನ್ಪೇರು ಅನಾಥ ಮನ್ಪಲೆ ಇಂಚ ಪಂಡ ಎಡ್ಡೆ ಪ್ರೋತ್ಸಾಹ ಮಂತೊಂದುಲ್ಲೆ ಓಕೆ ಓಕೆ ಇತ್ತೆ ಈರ್ನ ಮೆಗ್ಗೆ ಮಸ್ತ್ ಟ್ಯಾಲೆಂಟೆಡ್ ಉಲ್ಲೇರು ಪಂಡ ಮಾತ ರೀತಿ ಇಲ್ಲ ಹುಚ್ಚು ಪತ್ತುನ ಅಂಚನೆ ನಮ್ಮ ಇಲ್ಯ ಪಕ್ಕಿ ಅಂಚನೆ ಮಾತ ಬ್ರೀಡಿಂಗ್ ಮಲ್ಪನ ಆ ರೀತಿದ ಟ್ಯಾಲೆಂಟ್ ಮಾತುಂಡು ಐಕ್ ಈರ್ದಾದ ಪನ್ಪರಿ ಈರೆಗ್ ಎಂಚ ಅಂದೆತ ಸಪೋರ್ಟ್ ಉಲ್ಲಾರ ಅತ್ ಆ ರೀತಿ ಫೀಲಿಂಗ್ ಪಂದುಂಡು ಪಂಡ ಅವು ಅಂಚನ ಒಂಜಿ ಪಂಡ ಕೆಲವರಿಗಿತ್ತ ಉಪ್ಪುನು ಪಂಡ ಅನ್ನೆ ಅದು ದಾಲ ಅಂದು ಇಜ್ಜ ಅಂದ ಉಪ್ಪುನು ಒಂಜಿ ಪುದರಿಜ್ಜಿ ಕರೆಕ್ಟ್ ಅಣ್ಣ ಮೆಗ್ಗೆ ಅದು ಇಂಚಲ್ಲ ಉಲ್ಲೆ ಆತ ಒಂಜಿ ಹೆಮ್ಮೆ ಖುಷಿಯ ಪುರಾಣ ಬೊಕ ಹುಚ್ಚುದ ಪನ್ಪುನಾಂಡ ಮಸ್ತ್ ಒಂದು ಇತ್ತು ಪಂಡ ದುಂಬುದ ಪಂಡ ಇತ್ತ ತುಳುನಾಡು ಒಂದು ಹಿಸ್ಟ್ರಿ ತೂಪುನಾಂಡ ಉರಗ ಪಂಡ ಒಂಜಿ ಹುಚ್ಚು ಬೋಡೈನ ಒಂಜಿ ನಂಬಿಕೆ ಸಂಪ್ರದಾಯ ಐತಾನೆ ಮಟ್ಟದ ಒಂಜಿ ರೀತಿ ಉಂಡು. ಓಕೆ ನಮ್ಮ ಐತೆ ಫಿಶ್ ತಿಯ ಐತೊಟ್ಟಿಗೆ ಇತ್ತೆ ಲವ್ ಬರ್ಡ್ಸ್ ಅದ ಓಕೆ ಇತ್ತೆ ನಮಕ್ ಫಿಶ್ ತೂದಾಂಡ್ ಬರ್ಡ್ ತೂದಾಂಡ್ ನನ ನೇಟದಾದ ಬೇತೆ ಸಟ್ಟ ಪೆಂಜಿನುಂಡು ಬೇತೆ ರ್ಯಾಬಿಟ್ ಉಂಡು ರ್ಯಾಬಿಟ್ ಉಂಡು ಪಿಜಾನ್ ಉಂಡು ನನ್ನ ಅಪ್ಪಗ ನಮ್ಮಡ ಪಿಜಾನ್ ಉಂಡು ಅವು ಉಂಡು ಅವು ಬುಡ್ದು ಗುಡೊಂಜಿ ಮಲ್ಲ ಉಂಡು ಮೇಯ್ನ್ ಆತಿಯಾರೆ ಅವು ಕೆಲವರು ಕಾತೊಂದು ಬಂಡದು ಅವು ಒಂಜಿ ತೂಕ ಆಯ್ತು ನಮ್ಮ ಐಕ್ ದುಂಬು ರ್ಯಾಬಿಟ್ಲ ಪಿಜನ್ಲ ತೂ ಒಂದು ಬರ್ಕ ಓಕೆ ಇತ್ತ ಮೊಲಟ್ಟು ತೂಪುನ ನೇಟ್ ರಟ್ಟು ವೆರೈಟಿದ ಮೊಲ ಉಂಡು ಇಂದು ಹೈಬ್ರಿಡ್ ಪಂಪೇರು ಈ ಜಾತಿಗೆ ಇದು ಬೇತೆ ಇದು ನಮ್ಮ ನಾರ್ಮಲ್ ಊರ್ದ ಮೊಲ ರಟ್ಟು ಇದು ಆನ್ಲ ಪೊಣ್ಣುಲ ಇತ್ತ ಆನ್ಲ ಪೊಣ್ಣುಲ ಎಂಚ ತೂಪು ನಿಂತು ತೋಚದೆ
ಇದು ಆಣ್ ಓಕೆ ಆಣ್ ಮೊಲಟ್ಟು ಇಂಚ ರಡ್ಡು ಎಂದು ಬರ್ಪುಣೆ ಗೋರಿದಲ್ಲ ಕರೆಕ್ಟ್ ಒಂದು ನಿಮಿಷ ಆಯ್ತಾ ಓಕೆ ಓಕೆ ಕೊಣ್ಣುಗು ಅಂಚದಾಲ ಒಪ್ಪುಜಿ ಓಕೆ ನಾರ್ಮಲ್ ಆಗಿ ಇದು ಸಾಧಾರಣ ಮಲ್ಲ ಜಾತಿದ ಮೊಲ ಇಂದಿತ್ತ ಕಿನ್ನಿ ಸಾಧಾರಣ ರಡ್ಡು ತಿಂಗೊಳ್ದ ಕಿನ್ನಿ ಇಂದು ರಡ್ಡು ತಿಂಗೊಳ್ದ ನಿಂಚಂಡು ಮಲ್ಲದಲಕ ನನ್ನಲ ಮಲ್ಲ ಆಪುನು ಸಾಧಾರಣ ಬೊಕ ಮೇಯ್ನ್ ಅದು ತೂಪುನ ಅಂದ್ರೆ ಮೊಲನಿ ಕೆಬಿಟ್ ಬತ್ತೇರೆ ಬಲ್ಲಿ ಕೆಲವರು ಕೆಬಿಟ್ ಉದ್ದೊಂಡು ಐ ಕೆಬಿನ್ ಪತ್ತದ ಇರ್ಪೇವೆ ಮೊಲನೆ ಪಲ ಇಂಚ ಬತ್ತನು ಅದೇ ಖಾಲಿ ಡೈರೆಕ್ಟ್ ಕೆಬಿಟ್ ಪತ್ತೇರೆ ಅಲ್ಲಿ ಜನ ಐಕೆ ಕೈ ಇಂಚ ಕೊರೋಳಿ ಅಡಿಟ್ಟು ಡೈರೆಕ್ಟ್ ಕೆಬಿಟ್ ಇಂಚನೇ ಅಲ್ಲ ಇರೋದಲ್ಲಿ ನೇತ ಬ್ರೀಡಿಂಗ್ ಕೊನೋಡನ್ನ ನೆಟ್ಟಿತ್ತೆ ಮೂಜಿ ವೆರೈಟಿ ಉಂಡು ಆ ರಡ್ ವೈಟ್ ಎಲ್ಲ ಬೊಕ ಈ ಗ್ರೇ ಉಂಡತ್ತೆ ಅವು ನಾರ್ಮಲ್ ಟಿಜಾನೆ ಬೊಕ ಅವು ರಡ್ ಫ್ಯಾನ್ಸಿ ಅವು ಒಂಜಿ ಬೇತ ಜಾತಿ ಫುಲ್ ವೈಟ್ ಉಂಡತ್ತೆ ಅವು ಒಂಜಿ ಬೇತ ಜಾತಿ ಐಕೆ ಇಂದುಲ ಪಾಡ್ತೆ ಅವು ಜಾತಿ ಬಂದಿತ್ತೆ ಕೆಲವರು ರಾಪೇರ್ ಪುರ ಕೊಣಪೇರ್ ಪಂಡ ಕಾಂಪಿಟೇಷನ್ ಉಪ್ಪುಂಡು ಹೈಯೆಸ್ಟ್ ಮಿತ್ ಓವು ರಾಪುಂಡು ಓಕೆ ಐತೆ ಅವು ಎದ್ದ ರಾಪುಂಡು ಟಿಜಾನ್ ಓಕೆ ನಮ್ಮ ಟ್ಯಾಲೆಂಟ್ನ ಒಂಜಿ ಟ್ಯಾಲೆಂಟ್ ತೂದಾಂಡ್ ನನ್ನ ಇತ್ತೆ ನಮಗೆ ಮೇಯ್ನ್ ಅದು ತೀಯರೊಪ್ಪನೆ ಹುಚ್ಚು ಪತ್ತನ ನಮ್ಮಡ ಒಂಜಿ ರಡ್ಡ್ ಗೆಸ್ಟ್ ನಾಕಲ್ ರೆಡಿ ಉಲ್ಲೇರಂದು ಬಂತೇರು ಇನ್ನು ಎಂಚ ಪತ್ತುನು ಆ ರೀತಿ ಪತ್ತು ಎರಾರು ಪಂಡದಾರು ತೋಜ್ಪವರ್ ನಂಗೆ ಬಲೆ ನಮ್ಮ ಇನ್ನು ತೂಕ ನಮ್ಮ ಗೆಸ್ಟ್ ಮೂಲ ರೆಡಿ ಇಲ್ಲೇರು ಒಂದು ಆರು ಆಲ್ರೆಡಿ ಪತ್ತು ದೀತನ ಅಂದೇನು ಎಂಚ ಪತ್ತುನಿ ಬಂದಾರು ನಂಗೆ ತೋಜವರು ಒಂದು ಇತ್ತ ಓವು ಹುಚ್ಚು ಇಂದು ಸ್ಪರ್ಟಿಕಲ್ ಕೊಬ್ರ ಪನ್ಪೇರೆ ನಮ್ಮ ಮೂಲ ಎಡ್ಡೆಂತ ನಾಗ ಪೂರ ಪನ್ಪೇರೆ ನಾಗೇಂದು ನೇಕ ಸ್ಪರ್ಟಿಕಲ್ ಕೋಬ್ರ ಬಂದು ದಾಯ ಪುದರ್ ಬತ್ತನ ಬಂಡ ನೇತ ಜಗತ್ತ ಬ್ಯಾಕ್ ಒಂದು ಯು ಆಕಾರ ಉಂಟು ಓಕೆ ಅವು ನಮ್ಮ ಕನ್ನಡಕ್ಕದಲಕ ಉಪ್ಪುನದವರ ಐನು ಸ್ಪರ್ಟಿಕಲ್ ಕೋಬ್ರ ಓಕೆ ಸ್ಪರ್ಟಿಕಲ್ ನಮ್ಮ ಕನ್ನಡಕ್ಕ ಕೂಲಿಂಗ್ ಗ್ಲಾಸ್ ಅಂಚನೆ ಸ್ಪರ್ಟಿಕಲ್ ಕೋಬ್ರ ಅಂದ್ರೆ ಇಕ್ಕೊಂಡು ಕುದಾಯ ಓಕೆ ನಂಗೆ ಇತ್ತ ವೀಕ್ಷಕರ ಮೇಯ್ನ್ ಅದು ಕಾತೊಂದು ಉಪ್ಪು ನೈನ್ ಇದು ಎಂಚ ಪತ್ತು ಅರಂದು ನೇನು ಪತ್ತೆರ ಎರಡ ದಾದ ಟ್ರಿಕ್ಸ್ ದಾದ ಎರನ ಮೇಯ್ನ್ ನೇತ ನೇತ ಟ್ರಿಕ್ಸ್ ಅತ್ತೆ ಯಾನು ಮೇಯ್ನ್ ಅದು ಹೂಕ್ ಯೂಸ್ ಮಾಡ್ತ ಓಕೆ ಪಂಡ ಒಂದು ಹೂಕ್ ಎಲ್ಲ ಇದು ಮೇಯ್ನ್ ಅದು ದಾಯ ಯೂಸ್ ಮಾಡ್ಪ ಪಂಡ ಕೆಲವು ಹುಚ್ಚು ಉಲಾಯಿಡ್ ಪುರಪ್ಪು ಒಂದು ಮಾಟೆ ಅತನ ಇಲ್ಲದು ಉಲಾಯಿ ಐನ್ ಜಸ್ಟ್ ಎಂಕ್ಲಿ ಒಯ್ಪಾರೆ ಅತನ ನಮಕ್ ಐನ್ ಪತ್ತೆರ ಸರಿ ಕಂಫರ್ಟೇಬಲ್ ಆಯ್ರಿಂಚ ಯೂಸ್ ಮಾಡ್ತೀನಿ ಓಕೆ ಪಂಡ ಖಾಲಿ ಕೈಟ್ ಪತ್ತೆರ ಬಲ್ಲಿ ನಮ್ಮ ಖಾಲಿ ಕೈಟ್ ಬತ್ತನ ಮಲ್ಲ ರಿಸ್ಕ್ ರಿಸ್ಕ್ ಐಕ್ ಮಾಡೋದು నేను ಯೂಸ್ ಮಾಡ್ತೀನಿ ಈ ಟೂಲ್ ಯೂಸ್ ಮಾಡ್ತದೆ ಐಟ್ ಪತ್ತು ಅಲ್ಲಿ ಓಕೆ ಅಪಗ ನಮಕ್ ವೀಕ್ಷಕರಿಗೆ ಕೊಂಚ ಎಂಚ ಪತ್ತನೆ ಬಂದಿರು ತೋಜಾರ ಆಕ್ಚುಲಿ ಜಸ್ಟ್ ಇತ್ತೆ ಐಕ್ ಬೇನೆ ಒಂದು ಲೆಕ್ಕನ ಪತ್ತೊಡದೆ ನೇಕ್ ಕೋಪ ಬತ್ತನಾತ್ ಬೇನೆ ಅಂಡ ಅವು ನಮಕ್ ಚುಚ್ಚರ ಟ್ರೈ ಮಾಡ್ತಂದು ಉಪ್ಪುಂಡು ಆಕ್ಚುಲಿ ಜಡೆದೆಪ್ಪುನಿ ಐಟ್ ಕೋಪಾಡಂದತ್ತೆ ಐತ ರಕ್ಷಣೆಗೆ ಬಿಡೋದು ಅವು ಜಡೆದೆಪ್ಪುನಿ ಓಕೆ ಬೊಕ್ಕ ಕೆಲವರನ್ನ ಮೂಢನಂಬಿಕೆ ಉಂಡು ನೇಕ್ ಕೆಬಿಕೆಯನುಂಡು ಪಾತೆರಕೆ ಉಂಡು ಇತ್ತ ಪುದರ್ ಪಣ್ಣಗ ಬಲಿಪುನು ಅವು ಪೂರ ಮೂಢನಂಬಿಕೆ ದಯಬಣ್ಣ ನೇಕ್ ಕೆಬಿಯಗೇನುಜಿ ಬೊಕ ಸ್ಮೆಲ್ ದ ಒಂದು ಲಜ್ಜಿ ಐತ ನಾಲ ಇದ್ದ ಹೆಲ್ಪ್ ಕೊಡು ಅವು ಪೋಪುಣಿ ಓಕೆ ಹೆಚ್ಚಾದ ನಮಕ್ ಒಂದೇತ ಮೇಟಿಂಗ್ ಟೈಮ್ ಬಂದ ಡಿಸೆಂಬರ್ ಒಂದು ಮೇಟಿಂಗ್ ಆಪುಂಡು ಓಕೆ ಮೇಟಿಂಗ್ ಆದ ನಮಕ್ ಈ ಟೈಮ್ ಪೂರ ಕಿನ್ನಿ ಪೂರ ತಿಕ್ಕೊಂಡು ಎಲ್ಲೆಲ್ಲಿ ಕಿನ್ನಿ ಪೂರ ಬರ್ಪುನ ಟೈಮ್ ಉಂಡು ಓಕೆ ಡಿಸೆಂಬರ್ ಮಾರ್ಚ್ ಜುಲೈ ಪೂರ ನಮಕ್ ಕಿನ್ನಿ ತಿಕ್ಕೊಂಡು ನಮಕ್ ಮಾರ್ಚ್ ಪೂರ ಕೆತ್ತಿ ಪೂರ ತಿಕ್ಕೊಂಡು ಟೈಮ್ ನಾನೊಂಜಿ ಗೆಸ್ಟ್ ನಾ ಮಾಡಲ್ಲೇರು ಅವೊಂಜಿ ಗೆಸ್ಟ್ ಮಾತೆರ ತೂರ ಪೋಡಿ ಪುರಂಜಿನ ಗೆಸ್ಟ್ ಅವು ಒಂಜಿ ಸೈಜ್ ಎಲ್ಲ ಚೂರು ಮಲ್ಲ ಗೆಸ್ಟ್ ಅಂದೇನು ಓಲ್ ಬತ್ತ ನೀರು ಇಂದು ಕಡಂಬಾರದೆ ನಮ್ಮ ಮೂಲೆ ಕೈತಲ್ಲಿ ಬೊಕ ನೇಕ್ ಇಂಡಿಯನ್ ರಾಕ್ ಪೈಥಾನ್ ಪಂಪೇರು ಪಂಡ ಇಂಡಿಯನ್ ರಾಕ್ ಪೈಥಾನ್ ಪಂಡ ಕೆಲವರನ್ನ ಮೂಢನಂಬಿಕೆ ಉಂಡು ಅವು ನರಮಣಿ ನಿಂಗುಂಡು ಅವು ಪೂರ ಫೇಕ್ ನಿಜವಾದ ಒಂದು ನರಮಣಿ ನೋವೆಲ್ಲ ನಿಂಗುಜಿ ನಮ್ಮ ನಾಯ್ದ ಕಿನ್ನಿ
ಅಂಜನ ನಾಯಿ ಏಡು ಎಲ್ಲೆಲ್ಲ ಎಲ್ಲೆಲ್ಲ ಪ್ರಾಣಿಲೇನು ಮಾತ್ರ ಪತ್ತುನ ನರಮಣಿನ ಪೂರ ನಿಂಗು ಓಕೆ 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 ಅಪಗಂಡ ಇಂದೆಲ್ಲ ಒಂಜಿ ತೂಕ ಅಬ್ಬ ಅವು ಜತ್ತನ ಒಂದು ಸೈಡ್ ಜತ್ತೊಂದು ತುಲೆ ಮೊಲಂಜ ಆರಾಮಾಡಿ ಜೈದುಂಡು ಬಾರಿ ಸೋಕಡೆ ಮಂಡೆ ಚನೆಜ್ಜಿ ಮಾರೈಕ್ ನೆನಿತ್ತೆ ಅರೆ ಎಂಚ ಪತ್ತೊಲಿ ಪಣ ತೋಜಾವೇರು ಇಂದೆತ್ತ ಇಂಡಿಯನ್ ರಾಕ್ ಪೈತನ್ ಪನ್ಪೇರೆ ಬೊಕ ಅಂದು ನಮಕ್ ಒಂಜಿ ಮೂಜಿ ಕಲರ್ ತಿಕ್ಕೊಂಡು ತುಯ್ಯಾರೆ ಇಂದಿತ್ತ ಬ್ಲ್ಯಾಕ್ ಇಶ್ಯೂಡ್ ಅಂತ ಉಂಡು ಬೊಕೊಂಜಿ ನಮ್ಮ ಬ್ರೌನು ಬೊಕ ಎಲ್ಲೋ ಇಶ್ಯೂಡ್ ಚೂರು ಬರ್ಪುಂಡು ಎಂಚ ಪತ್ತೊನಿಂದೇನು ವಾ ಟೈಪ್ ಪತ್ತೊಲಿ ಐತಲ ಕನೆನಾ ಐತಲಕ್ಕೆಲ್ಲ ಬತ್ತೊಲಿ ಹೆಚ್ಚಾದ ಮಂಡ್ಯಾಡ್ ಬತ್ತನು ಹಾಂ ಬೊಕ್ಕ ನೇತ ಪನೋಡಂಡ ಕೆಲವರು ಪನ್ಪೇರು ಪಿಲಿಕಂದಡಿ ಹಾಂ ಒಂದು ಸೇಮ್ ಉಂಡು ಪನ್ಪೇರು ಹ್ಞೂ ನಮಕ್ ಪಿಲಿಕಂದಡಿ ಇಲ್ಲ ನೆಟ್ಲ ಮಸ್ತ್ ಡಿಫ್ರೆನ್ಸ್ ತೂವೊಲಿ ಹ್ಞೂ ಬೊಕ ಒಂದು ಬೈಟ್ ಮಾಡ್ಬೋದು ತೂಲೆ ನಮ್ಮ ಮೋಣೆಯನ್ನು ತೂವೊಲಿ ಬೈಟ್ ಮಾಡ್ಪೇರ ಜಾಸ್ತಿ ಟ್ರೈ ಮಾಡ್ಕೊಂಡು ಹ್ಞೂ ತುಲೆ ಒಂಜಿ ಬಲಿಪೇರ ಟ್ರೈ ಮಲ್ತಂಡು ನಮ್ಮ ಬೇರೆ ಪತ್ತಿಯರು ಬೈಟ್ ಮಾಡ್ತಾರೆ ಟ್ರೈ ಮಾಡ್ತೀನಿ ಹಾಂ ಮೇನ್ ಅದು ನಮ್ಮ ಅವೇ ಉಚ್ಚು ಪತ್ತನಾಗ ನಮ್ಮ ಒಂಚೂರು ಸೇಫ್ಟಿ ತಗೊಂಡು ನಮ್ಮ ಸೇಫ್ಟಿಲ ತೋಡು ಐತ ಸೇಫ್ಟಿಲ ತೋಡಿಗೆ ಅಂದೇನು ಮತ್ತು ಏರ್ಲೈನ್ಚ ಇಲ್ಲಡು ದಾಲ ಐತ ಬಗ್ಗೆ ತೆರಿಯಂದೆ ಒಟ್ರಾಸಿ ಟ್ರೈ ಮಲ್ಪೆರ ಓಪನ ಬರ್ಚಿ ಮೇಯ್ನ್ ಅದು ಐತವೆ ತರೆಟ್ ಪತ್ತೋಡಿಗೆ ಬಾ ಎಂಚ ಪೋಪುಂಡವು ಲಾಗೆ ಒಂದುಂಡು ತಿಗೊಂಡ ತುಲೆವೆ ಇಂಚ ಮಾತ ಬಲ್ಲೆಡು ಪೋನಾಗ ಇನ್ನು ಪತ್ತಿಯರೆಗೋಸ್ಕರ ನಮ್ಮ ಟೂಲು ಅರಂಜುಂಡು ಐನ್ ಯೂಸ್ ಮಲ್ಪೇರು ಇಜ್ಜಿಂದ ನಮ್ಮ ಕೈನ ಪತ್ತದ ಒಯ್ಪೇರ ಪುರ ಬಂಗ ಒಂಚೂರು ಬುಡ್ದನ ಬಾರಿ ಖುಷಿಯನ್ನ ಅಂದ ಏಕ್ ಹೊರ ಹೋಯ್ದ್ರು ಏನು ಒಂದು ಮಾರು ಅಲ್ಲೇ ಫೈನಲಿ ಪತ್ತಿಯರು ಒಂಚೂರು ಬಡಿ ಪಾಡ್ನ ಆಕ್ಚುಲಿ ನೇತ ಬಗ್ಗೆ ಪನ್ಪುಡಾಂಡ ನಮಕ್ ಪಿಲಿಕಂದಡಿಡ್ಲ ನೆಟ್ಲ ಮೇಯ್ನ್ ಆದ ನಿಕ್ಲು ತೂವೋಡು ಎಂಚಿನ ಪಂಡ ನಾಮ ಮುಲಂಜಿ ನಾಮ ತೋಜುನತೆ ಇದು ಪೆರ್ಮರಿಡ್ ಮಾತ್ರ ಒಪ್ಪುಣಿ ಬೇತ ಈ ಪಿಲಿಕಂದಡಿ ಈ ನಾಮ ಬರ್ಪುಜಿ ಓಕೆ ఒక ಒಂದು ತ್ರಿಕೋಣ ಶೇಪ್ ಉಂಡು ಪಿಲಿಕಂದಡಿಡ್ಲ ಸೇಮ್ ಇಂಚು ಒಪ್ಪುಂಡು ಬಟ್ ಆಯ್ತಾ ಮೂಂಕು ಕಣ್ಣು ದಾತಿ ಮಲ್ಲ ಮೂಂಕು ಉಪ್ಪುಂಡು ಅವೇನ್ ತೂವೊಲಿ ಒಂದು ಇಂಚ ತುಚ್ಚುನಾ ಒಂದು ಚುಚ್ಚುಂಡು ಚುಚ್ಚುಂಡು ಅವು ಚುಚ್ಚುನು ಬಂಡ ಕೆಲವು ಪೆರ್ಮರಿ ಇತ್ತ ಆಯ್ತಾ ಆಹಾರ ತಿಂದಾಯ್ಬೇಕ ಒಂಜಿ ಮೂಲೆಡು ಬೂರ್ದುಪ್ಪುಂಡು ಇತ್ತ ಇತ್ತ ತುಲೆ ಇತ್ತ ಆತ ಕೋಪ ಏನ್ ಕೈನು ಬುರ್ತೆ ಆಯ್ತಾ ಆತಿಗೆ ಜೊತ್ತೊಂದುಂಡು ಅಂಚ ಬೊಕ ನೇತ ಬೀಲಾಡೊಂಜಿ ಮುಳ್ಳು ತಲಕೊಂಡು ನೇನೇನು ತೂವೊಲಿ ಹೌದೌದು ಅವು ನೇಕ್ ಸಪೋರ್ಟು ಪೋಯರೆ ಅತ್ತ ಪಂಡ ಇತ್ತ ಎಂಜಿನ ಒಂಜಿ ಪ್ರಾಣಿನ ಪತ್ತನಾಗ ಓಕೆ ಅವೇನು ಲಾಕ್ ಮನ್ ಪೆರಬೋಡದು ಯೂಸ್ ಓಕೆ ಓಕೆ ಎಂದುಲ ಪಿನ್ ಬೀಲಲ್ಲ ಒಂದು ಪತ್ತೆರೆಗೋಸ್ಕರ ಪತ್ತೆರೆ ಬೊಕ ನೇತ ಚರ್ಮ ತೂವೊಲಿ ಪಿಲಿಕಂದಡಿದ ಒಂಥರ ರಫ್ ಉಪ್ಪು ಗೋಧಿ ಉಂಡತೆ ನಮ್ಮ ಬಾರ್ ಪನ್ಪೇರು ಆ ಬಾರ್ ನಿಕ್ಲೆಗೆ ಮುಟ್ಟುನಾಗ ವಾ ಫೀಲ್ ಆಪುನು ಆ ಫೀಲ್ಡ್ ನಮ್ಮ ಪಿಲಿಕಂದಡಿಪ್ಪುನು ದಾದ ಲಾವಡ್ ನಮ್ಮ ಟ್ಯಾಲೆಂಟ್ ಬಂಡ ಟ್ಯಾಲೆಂಟ್ ಇಂಚಿನ ಟ್ಯಾಲೆಂಟ್ ಮಾತೆರೆಗ್ಲ ಬರ್ಪುಜಿ ಬಂಡ ಕೆಲವೇರು ಐಕ್ ದಾದ ಕಲ್ತದು ಪತ್ತದು ಐಕ್ ಕೋರ್ಸ್ ಪೂರ ಮಲ್ತದು ಹೆಚ್ಚಿನ ಪೋಪುನು ಬಟ್ ಆರು ಎಲ್ಲರದು ಇಂಚನೆ ಉಚ್ಚು ಪತ್ತದು ಇತ್ತ ಈ ಮಟ್ಟಗ್ ವಾ ಉಚ್ಚು ಪತ್ತೆಲ್ಲ ಸಾಧಾರಣ ಬೇರೆ ರೆಡಿ ಉಲ್ಲೇರು ಪೂರ ಆಲ್ಮೋಸ್ಟ್ ಮಾತಾ ಜಾತಿದ ಉಚ್ಚುಲೈನ ಪತ್ತದಿರಿಗೆ
ನಮ್ಮ ಊರುಡೊಂದು ಒಂಜಿ ಹೆಮ್ಮೆದ ವಿಷಯ ಎಂಕ್ಲೆಗ್ ನಮ್ಮ ತುಳುನಾಡು ಒಂಜಿ ಹೆಮ್ಮೆದ ವಿಷಯ ಇಂಚಿನ ಒಂಜಿ ಜವನ್ಯ ಉಪ್ಪುನ. ಓಕೆ, ನಮ್ಮ ಇನ್ನಿತ ಎಪಿಸೋಡ್ ನಮ್ಮ ಟ್ಯಾಲೆಂಟ್ ಹಂಟಿಂಗ್ ಮಲ್ಪರ ಬತ್ತೀನಿ. ನಮ್ಮ ಧನ್ರಾಜ್ ಮೇರ್ನ ಟ್ಯಾಲೆಂಟ್ ಮಾತೋಜಾರ ಆಯ್ತಾ ಒಟ್ಟಿಗೆ ಅವ್ರನ್ನ ಅಣ್ಣೆಲ್ಲ ವೆರಿ ಟ್ಯಾಲೆಂಟೆಡ್ ಮಸ್ತ್ ವಿಷಯ ನಮಗೆ ತೆರಿಪಾದ ಕೊರಿಯರ್ ನನಲಾತ ಎಂಕ್ಲ ಇಂಚಿನ ಟ್ಯಾಲೆಂಟ್ ನಿಖಲ್ನ ಎದುರು ಕೊನೆಯರ ಪ್ರಯತ್ನ ಮಲ್ತೊಂದುಪ್ಪ. ನಿಖಲ್ನ ಊರುಡ್ಲ ಏರಲ್ಲ ಎಡ್ಡ ಟ್ಯಾಲೆಂಟ್ ಇತ್ತನಂಡ ಎಂಕಲ್ನ ಮೇಲ್ ಐ ಡಿ ಅಂಚನೆ ನಂಬರ್ ಕೊರ್ದುಪ್ಪ ಐಕ್ ಕಾಂಟ್ಯಾಕ್ಟ್ ಮಲ್ಪಲೆ. ನಿಖಲೆಗ್ಲ ಆಲ್ ದಿ ಬೆಸ್ಟ್. ನನಲಾತ ನಿಖಲ ಟ್ಯಾಲೆಂಟ್ ಇಂಚನೆ ದುಂಬುಪಾಡು ನನಲಾತ್ ಎಡ್ಡ ವಿಷಯನ ಕಲೆಕ್ಟ್ ಮಲ್ತದಿಲ್ಲಿ ಜನಕ್ಕಲಿಗೆ ಇನ್ನು ತೆರಿಪಾಲಿ ಅಂಚನೆ ನನಲಾತ್ ನಮ್ಮ ಹುಚ್ಚು ಅವಡು ಅತ್ ನನ್ನ ಬೇತೆ ಪ್ರಾಣಿలని ಇಂಚನೆ ರಕ್ಷಣೆ ಮಲ್ತೊಂದು ಬಲ್ಲಿ ಮಾತ ಜನಕ್ಕಲಿಗೆ ಮಾತ ನಮ್ಮ ವರ್ಲ್ಡ್ ಡುಪ್ಪುನ ಮಾತ ಜನಕ್ಕಲಿಗೆ ಒಂಜಿ ಮಾದರಿ ಅಲ್ಲಿ ಈತ ಪೊರ್ತು ಎಂಕಲ್ನೊಟ್ಟಿಗೆ ನಿಖಲ್ನ ಅನುಭವನ ಪಟ್ಟೋನ್ನೇಕ್ ಮಸ್ತ್ ಥ್ಯಾಂಕ್ಸ್ ರಡ್ಜನಕಲ. ನನಲಾತ್ ವೀಡಿಯೋಸ್ ಎಂಕಲ ನಿಖಲ್ನ ಎದುರು ಬರೋಂದುಪ್ಪುಂಡು ಎಂಕಲ್ನ ಚಾನಲ್ ತೂವೊಂದುಪ್ಲೆ ಆತನ ಮುಟ್ಟ ಥ್ಯಾಂಕ್ ಯು, ಟೇಕ್ ಕೇರ್, ಬೈ ಬೈ, ಸಿ ಯು.